Hi guys, welcome back to my YouTube channel. ಬೊಕ ಮಾತ ಎಂಚೊಲ್ಲರ್ ಚಾಪುರ ಪರ್ದಾಂಡೆ ಎನ್ನ ಚಾ ಪರ್ದಾಂಡ್ ಅಂಚೆನೆ ಇತ್ತೆ ಉಂದು ಕೋಡೆ ಮದ್ರೆಂಗಿಲ ದೀದಿತ್ತೆ ತುಲೆ. ಅವು ಕೆಂಪೆ ಆತಿಜಿ ತುಲೆ. ಅಕ್ಕ ದೀತಿರಿ ಮದ್ರೆಂಗಿ ಎಡ್ಡೆ ನೆಜ್ಜಿ ಕಲ್ಲರ್ ಇಜ್ಜಿ ಡಿಮ್ ಉಂಡು ಎಡ್ಡೆ ತೋಜಿ. ಅಂಚೆ ಬುಕ ಉಗುರ್ಲ ಕಟ್ಟಾಂಡ್ ತುಲೆಂದು ಈ ಉಗುರು ಮುರಣಿ ಕಟ್ಟಾಂಡ್ ಕುಂಟರ್ದನಾಗ ಕಟ್ಟಾದುಕೊಂಡು ಇತ್ತೆ ನನೊಂಜಿ ಉಗುರು ಕಟ್ಟಾತುಂಡು ಇತ್ತೆ ಫುಲ್ ಅಂಚದ ಮಾತ ಉಗುರ್ಲ ಕಟ್ ಮನ್ಪುವೆ. ಒಂಜಿ ರಡ್ಡ ನಾವು ಎಡ್ಡೆ ತೊಜ್ಜಿ ಉಗುರು ಅಂಚ ಇತ್ತೆ ಮಾತ ಉಗುರ್ಲ ಕಟ್ ಮನ್ಪುವೆ. ಅಂಚೆ ಮುಲ್ತುಲೆ ದೊಂಬುಂಡು, ಈ ದೊಂಬುಗು ಗೊಬ್ಬೊಂದುಲ್ಲೆರ್ ಅಚ್ಚುನಕುಲು ಕ್ರಿಕೆಟ್ ಗೊಬ್ಬುನಿ. ಇತ್ತೆ ಅಂಚೆನೆ ಜಮ್ಮು ನೇರಳದ ಪೂರ ಸೀಸನ್ ಇತ್ತೆ. ಜಮ್ಮು ನೇರಳೆ ಕುಕ್ಕು ಪೂರ ಇತ್ತೆ ಮಸ್ತ್ ಆಪುಂಡು. ಅಂಚೆ ಇಂತ ನಮ್ಮೆಲ್ಲ ಮರಟ್ಲ ಮಸ್ತ್ ಜಮ್ಮು ನೇರಳೆ ಆತುಂಡು. ಇತ್ತೆ ಮೆಕ್ಲೆಗ್ ಇಡೀ ದಿನ ಅವ್ವೆ ಇತ್ತೆ ನಿಕ್ಲೆ ತೋಜ್ಪಾವೆ ಏತ್ ವೇಸ್ಟ್ ಲ ಮಂದೇರ್. ಇಲ್ಲಿ ಮೂಲು ಪೂರ ಕೊಯ್ದು ತಿರ್ತ್ ಪಾಡ್ದ್ ಆಲ್ ಮಂದೇರ್. ಮೂಂದ್ರೆ ಏತ್ ಜಮ್ಮು ನೇರಳೆ ಅಂಚೆನೆ ಮರಟ್ಲ ಉಂಡು ಮಸ್ತ್. ಕೋಡೆ ಒಂಚೂರು ಕೊಯ್ಯ ಕೊಯ್ದು ಫ್ರೆಂಡ್ಸ್ ನಕ್ಲೆ ಪೂರ ಕೊರಿಯಲ್ಲ ಅಕ್ಕ ಮಿತ್ತುಂಡು ಕೆಲವುದ ಕಾಯಿ ತೋಜುಂಜಿಂದು. ತುಲೆ ಅಲ್ಲಿಗೂ ಪೂರ ತಿಂದು ತಿಂದು ಬಡಿದಿನ ತೋಜೊಡಿತ್ತ ಬರ್ಪುಜ. ಅಲ್ಲಿಲು ಪೂರ ಒಂಜಿ ರಡ್ಡ್ ಪುಣ ಪೂರ ತಿನ್ನೊಂತು ನಮಕ್ ತಿಕ್ಕೊಂದಿಜ್ಜಾಂಡ್. ತಿಂದ್ರೆ ತಿಕ್ಕೊಂಡು ಆಂಡ ಇತ್ತೆ ನಮಕ್ ಅವು ಮಸ್ತ್ ಪುಣ್ಣಗ ನಮಕ್ಲ ತಿಂದಿಂದು ಬೊಡಿಯುಂಡು. ತಾತ ಜಾಸ್ತಿ ಇಜ್ಜಿ ಜಮ್ಮುನಿರದ. ಅಂಚೆನೆ ಒಂಜಿ ರಡ್ಡ ನಮಕ್ ಬಾರಿ ಆಸೆ ಇತ್ತಿನಿ ಯಾ ಫಲವೆಂತು ಬೊಕ ಅಲಿಲು ಪೂರ ನೆರೊಂತು. ಇತ್ತೆ ನಮಕ್ ಆತುಂದಿಜ್ಜಿ. ಇತ್ತೆ ಅಕ್ಕ ಕೊಯ್ಯೊಂದುಲ್ಲಾಲೆ ಕೊಯ್ದು ತಿನ್ನೊಂದುಲ್ಲಾಲೆ ಯಾನ್ಲ ಒಂಜಿ ತುಮ್ಮು ಎಂಕಾತ್ ಅಂಕ್ ತಿಂದು ತಿಂದು ಬಡಿತು ನಂಚಿ ಇತ್ತೆ ತಿನ್ಪುಜಾತ್. ದೊಡ್ಡ ಪೊಸ ಕರ್ನಾಟಕ ಆತುಂಡು. ಅಮ್ಮ ಎಂಟ್ಲಿ ಹಾಯ್. ಅರೆನ ಮಾತೆರ್ಲ ಕೇನಂತೀರ್ ಅಂಚಾದಮ್ಮ ದೊಡ್ಡ ನಡೆ ಬತ್ತೀನಿ. ತುಲೆ ಉಗುರು ದೆಪ್ಪುನ ಕಂತೆ ಇತ್ತೆ ಉಗುರು ದೆಪ್ಪೆರೆ ಮಸ್ತ್ ಬೇಜಾರಾಪುಂಡು. ದೆಪ್ಪನಿಗೆ ಉಗುರು ಪಂಡ ಮಸ್ತ್ ಇಷ್ಟ. ಮಸ್ತ್ ತಿಂಗೊಲು ಹತ್ತಿಂಡೆ ಉಗುರು ಬತ್ತದು. ಅಂಚೆನೆ ಮಲ್ಲ ಆತಿರ್ ಮುರಣಿ ಕಟ್ ಮಂತಿತ್ತೆ ಶೇಪ್ ಕೊರ್ಕಂದು. ಇತ್ತೆ ಆತನಾಗ ಎನ್ನ ಉಗುರ್ಲ ಕಟ್ಟಾಂಡು ದಾಲ ಮನ್ಪೆರ್ಲ ತಿಪ್ಪೊಡು. ಅಂಚದ ಪೂರ ದೆಪ್ಪುಗ ಬುಕ ಒಂಜೊಂಜಿ ಉದ್ದೊದ್ದ ಇತ್ತರ ಗಲೀಜ್ ತೋಜುನು. ಅಂಚದೇನು ಮಾತ ಕಟ್ ಮಂತೊಂದುಲ್ಲೆ ಅಂಡ ಒಂದೊಂಜಿ ಬೆರಳ್ದು ದೀಯೊಂದುಲ್ಲೆ ಉಗುರು. ಅಯ್ಯೋ ಈತ್ ಮಲ್ಲ ಉಗುರು ಬರ ಮಸ್ತ್ ಜಾಗ್ರತೆ ಮಂತಿತ್ತೆ ಕುಂಟರ್ದು ಪೂರ. ಅಂಡ ಅವು ಲಾಸ್ಟ್ಲ ಕಟ್ಟಾದು ಪೋಂಡಿತ್ತೆ ಕಟ್ಟ ಮನ್ಪು ಉಗುರು. ಇದು ಆಲ್ರೆಡಿ ಕಟ್ ಆತುಂಡು ಈತ್ ಕಟ್ ಆತುಂಡು ಈತ್ ಕಟ್. ಶೋಗು ನೈನ್ ಪಾಲಿಶ್ ಪೂರ ಪಾಡ್ತೀವಿ ಸ್ಟಾರ್ಟ್ ಪೂರ ಬಾ. ಅಯ್ಯೋ ಏತು ಮಲ್ಲ ತಿರೆ. ಫೈನಲಿ ನಾನು ಉಗುರು ಕಟ್ ಮಂತೆ. ಉಗುರು ಕಟ್ ಮಂತೆ ನಾನು ಮಸ್ತ್ ಕಟ್ ಮನ್ಪೊಡು ನಿನ್ನೆ. ಈ ತೆಲ್ಲಿ ಅಂದೊಂದು ಈ ತೆಲ್ಲಿ ಅಡ್ ಗಲೀಜ್ ತೋಜುಂಡು ಉಗುರು ತಿತ್ತಿದೆ. ಆ ನಮ್ದೇನು ಪೂರ ಕಟ್ ಮನ್ಪೆದನ್ನೆ ನಂದು ಪೂರ ಕಟ್ ಮಂತೆ. ಆಂಡ ಮಸ್ತ್ ಕಟ್ ಮಂತಿಜಿ ಚೂರೇ ಕಟ್ ಮಂತೆ. ಎಂಕ್ ಮಸ್ತ್ ಬೇಜಾರಾಂಡ ಐಕೋಸ್ಕರ ಎಂಕ್ ಕಟ್ ಮಂತಿಜಿ. ಉಪ್ಪಡು ಮಲ್ಲೆಜ್ಜಿಂದ್ ಕಟ್ಟನ ಕಟ್ ಆಪುಂಡು ಜನ ಉಪ್ಪಂಡು ಈ ತೆಲ್ಲಿ ಅಂತ ತಿಲೆ. ಅಯ್ಯೋ ನಾನೊಂದು ಉಗುರು ಬರ ಮಸ್ತ್ ನೋಡು ಅಲ್ಲೇಜಿ ಬರ್ಪುಂಡು. ಇತ್ತೆ ಕುಲೋಂದ ಮಸ್ತ್ ದೊಂಬುಂಡು ಏತ್ ಐನ ಪ್ರಕಾರ ನಾನ್ಲ ದೊಂಬು ಇಂಚ ಮಸ್ತ್ ಸೆಕೆ ಆಯ್ತು ಬಾಸ್ ಕೆಟ್ಟ ಸೆಕೆ ಬೊಕ್ಕೆ ಫುಲ್ ಬುಡ್ದಿರಿ ಮೋನೆಡ್ ತುಲೆ ಫುಲ್ ಸೆಕೆ ಬೊಕ್ಕೆ. ಅಯ್ಯೋ ಅಂಚೆನೆ ಮಾತೆಗೆ ಸೆಕೆ ಬೊಕ್ಕೆ ಬುಡ್ದು ಅಂಚೆನೆ ಮೋನೆಡ್ ಡೀಬೋದು ಮೋನೆ ದೊಂಬುಗು. ನಾನ ಸೆಕೆ ಬೊಕ್ಕ ಪೇರೆ ಪನ್ಪೇರು ಬರ್ಸಾಗ ಫಸ್ಟ್ ಬರ್ಸಾಗ ಒಂಥರ ಸೆಕೆ ಬಕ್ಕಿ ಪೋಪುಂಡು. ಯಾಂಕ ಆಪುಂಡು ಯಾಪಲ ಮುರಣಿ ಬರ್ಸ ಬತ್ತಿತ್ತು ಮಸ್ತ್ ಬರ್ಸದಲತ್ತೆ ಒಂಜಿ ಪನಿ ಪನಿ ಬತ್ತಿತ್ತು ಎಂಕ್ ನೆನಪಿ ಜತ್ತಿತ್ತು ಕಾಂಡ ಅಂಚ ಅದು ಗೊತ್ತೇ ಇಜ್ಜಿ ಇತ್ತೆ ಎಂಕ್ ನೆನಪಾಂಡ. ಅಂಚೆ ನನ್ನ ಬರ್ಸ ಬನ್ನಗ ಅಂತಾರೆ ಪೂರ ಅಚ್ಚುನಕ್ಲು ಪೂರ ಗೊಬ್ಬೊಂದುಲ್ಲೆರ್ ಎಂಕ್ ಮುಲ್ಪ ದೊಂಬುಡು ಕುಲ್ಲೇರ ಆಪುಜಿ. ಆಂಡ ಅಕ್ಲು ಎಂಚ ಈ ದೊಂಬುಗು ಗೊಬ್ಬೆರ್ ಗೊತ್ತಿಜ್ಜಿ. ನಿಕ್ಲೆ ತೋಜ್ಪಾವೆ ಗೊಬ್ಬೊಂದುಲ್ಲೆರ್ ಅಚ್ಚು ಬಾಲ್ ಬೇಜಾರ್ ಒಂದುಲ್ಲೆ. ಎಂಕಲ ಪಡು ಉಂದು ದಾದಪ್ಪ ಪಟ್ಲಕಾಯಿ ಬುಕ್ಕ ಕಂಚೋಲು ಬೀಜ ಪಾಡ್ದಿತ್ತ ಅಂಚ ಇತ್ತೆ ಕು ದಯ್ಯಾತುಂಡು ತೀರ್ ಬಂದಿಲ್ಲ ನಿಕ್ಲೆಲ ಇದು ಬೀಜ ಪಾಡ್ದು ಮಲ್ಲ ಆತುಂಡು ಪಟ್ಲಕಾಯ್ದು ದಯ್ಯಿಂದು ಇಂದು ನೆತ್ತ ಇಂಚಿನಪ್ಪ ಕಂಚೊಲುದ ಇಂದು ರಡ್ಡ್ ತೂಯೆರ್ ಒಂಚೂರು ಮಲ್ಲ ಆವೊಡು. ನಮ್ಮ ಎದುರುದ ಜಮುನೆಲ್ದ ಮರ ಇತ್ತುನತೆ ಅವೆನ್ ಕಟ್ ಮಂತುದ ದಾಯೆ ಪಂಡ ಅವಕ್ಲೆ ಕಜವು ಪೂರ ಉಂತುಂಡು ಐಕೋಸ್ಕರ ಅವೆನ್ ಕಟ್ ಮಂದ ಬಲಿ ನಿಕ್ಲೆ ಪೋವೊಂದುಲ್ಲೆ ಟೈಲ್ಸ್ ಮಿತ್ತ್ ಇಂದು ಈ ಸೈಡ್ ಇತ್ತುಂಡು ಫುಲ್ ಕಟ್ ಮಂದೆ ಅಚ್ಚು ಕಟ್ ಮಂದಿನಿ ಇಲ್ಲೇ ಕಟ್ ಮಂದೆ ಖಾಲಿ ಈ ಸೈಡ್ ಉಂಡು ಅವಕ್ಲೆ ಕಜವು ಆಪುಂಡು ಅಂಚಾದ್ ಕಟ್ ಮಂದಿನಿ ಮುಲ್ಪದ ಜಿನ್ನಿ ಜೈದೆ ಜಿನ್ನಿ ತುಲೆ ಪಾಲೆಲ್ಲ ಬೂರ್ದುಂಡು ಕಾಂಚಿಕ ಜಿನ್ನಿ ನಡೆ ಪೋಯಿ ಜಿನ್ನಿ ಜಿನ್ನಿ ಮಸ್ತ್ ಸಪುರಾತೆ ಆಗಿತ್ತು ಒಣಸುಂಡ್ರಿ ರಿಜ್ಜಿ ಖಾಲಿ ಮೀನ್ ಇನ್ಪುನೆ ತುಲೆ ಅಯ್ಯೋ ಇಂಗ್ ನಿದ್ರೆ ಬರ್ಪುಂಡು ಜಿನ್ನಿ ದಾನಮೆ ಆಯ್ತು ದಿನ ಮೀನೇ ಕೆಣ್ಣಿ ಐತೆ ಲಕ್ಕ ಆಯ್ತು ಅಂಚ ಲಕ್ಕ ನಾವು ಬಲ ಜಿನ್ನಿ ಆಯ್ ಪಂಡು ಬಲ ಬಲ ಜಿನ್ನಿ ಬತ್ತೇನೊಟ್ಟಿಗೆ ಕಾಲಿ ಲೆತ್ತಿರ ಮಾತ್ರ ಬತ್ತಿದ್ದು ಅದನ್ನು ಕೇಳೊಂದಿಲ್ಲ ಮೀನು ಕೇಳಿ ಜಿನ್ನಿ ಆತ ಬಂಗಾರ ತುಲೆ ನಾ ಲೆತ್ತೊಂದು ಬತ್ತ ಅಲ್ಪ ಚಿತ್ತಿತ್ತೆ ಲೆಪ್ಪುನಗಾಯ ಲಕ್ಕಿ ಅಂಚದ ನಿದ್ರೆ ಕನ್ನಡ ಪಿರ ಅಂಚದ ಜಿನ್ನಿ ತುಲೆ ನನ್ನ ತೆಂಬೆಗ್ ಗಂಜಿ ಪಾಡ್ರುಂಡು ಐತೆ ಮಿತ್ತು ಮಿತ್ತು ಬರ್ಸೋದಿತ್ತು ಬೊಬ್ಬೆ ಪಾಡ್ಡೆ ಚೂರು ಪಡ್ತಾನಂಗ I ಮಸ್ತ್ ಅದ್ದುಲೆ ಅಯ್ಯೋ ಐತೆ ಸೇಲೆ ಮಾಡವನೆ ಮೀನು ಕೇಂದ್ರ ಅಂಚಾದು ಇತ್ತೇನೆ I ಚತ್ತೆ ಮಲ್ಲೆ ಜಾಗ ಬೊಕ್ಕ ಫುಡ್ ಬೊಕ್ಕ ಒಣಸ್ ಪಾಡೋಡು ಅಂಚೆ ನಿಕ್ಲೆಗ್ಲೆ ಈ ವಿಡಿಯೋ ಇಷ್ಟ ಅಂಡ please subscribe, like and share. Bye.